ಸೊ ಪೂರ ಆಂಡು ನಮ್ಮ ರೆಡಿ ಮಾಡಿದ ಕಬಾಬ್ ಎಣ್ಣೆಕ್ಕೆ ಮಾಡ್ಕ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್. ಸೊ ಮೂಜಿ ದಿನ ಒಂದೊತ್ತು ನಾನು ವೀಡಿಯೋ ಪಾಡಂದೆ. ಸೊ ಹುಷಾರಿತ್ತು ಜಂಚ ವೀಡಿಯೋ ಮಲ್ಪರಾಯ್ಜಿ. ಸೊ ಜ್ವರ ಬತ್ತಿತ್ತು ಫುಲ್ಲು ತೆಮ್ಮ ಮತ್ತು ಪಾತಿಯರ್ನ ತೆಮ್ಮ ಬರಂಜ ವೀಡಿಯೋ ಬರಪೋಯ್ಜಾನೆ. ಸೊ ಎಲ್ಲೆಲ್ಲ ಬೇಲೆ ಬರೋದಿತ್ತು, ಬೇಲೆ ಮಲ್ಪುನು ಜಿಪ್ಪುನು, ಬೇಲೆ ಮಲ್ಪುನು ಜಿಪ್ಪು ನಾತಿ ಮಲ್ತದಿತ್ತೆ. ಸೊ ಜೋರಿತ್ತಂತೆ ಜ್ವರ ಅಂಚದು ಮೂಜಿ ದಿನ ವ್ಲಾಗ್ ಪಾಡ್ರನೇ ಆಯ್ಜಿ ದಾಲ ಮಲ್ಪರ್ನೇಜಿ. ಸೊ ಇದೇ ಪೋದ್ಲಿತ್ತು ಜಾನು ಅಂತೆ ಚಳಿ ಬೊಕ್ಕ ಜ್ವರ ಮಂಡೆ ಸೆಡ್ತೆ ತೆಮ್ಮ ಮಸ್ತ್ ಜ್ವರ ಉಂಡು. ಅಂಚೆ ಇಪ್ಪಡು ಮಲ್ಲಿಜ್ಜಿ ಬೊಕ್ಕ ಕಂಟಿನ್ಯೂ ಮಲ್ಪಂದು ಬಾಕಿ ಇದ್ದಿತ್ತೆ. ಸೊ ಇನ್ನು ಕಂಟಿನ್ಯೂ ಮಲ್ತಂದಿಲ್ಲ ಮೂಜಿ ದಿನ ಬಿಡ್ದು. ಸೊ ತುಕ ಇನ್ನಿದು ಅದು ಮತ್ತು ಅವನು ಪೋಪಂದಿಲ್ಲ ಮತ್ತು ತೋಪ ಒಂದು ಪೋಪಾನೆ. ಸೊ ಸದ್ಯಗಿತ್ತೆ ಅಮ್ಮಂಜಿ ಅಂಗಡಿ ಮಟ್ಟ ಪೋದ್ ಬರ್ರ ಅಂತೀರಿ. ಸೊ ಅಂಗಡಿ ಮಟ್ಟ ಪೋದಾರಿಗೆ ದಾದ ಸಾಮಾನು ಬ್ರ್ಯಾಂಡ್ ಕಾಣತ್ತು ಕೊರ್ದು ಬೊಕ್ಕ ನಿಗ್ಲಿ ತಿಕ್ವಾನೆ. ಸೊ ಬೊಕ್ಕಲ ಕಂಟಿನ್ಯೂ ಮಲ್ಪೆ ದಾದಾಪುರ ಬೊಕ್ಕ ತೋಪ ಸದ್ಯಗಿತ್ತೆ ಬಲ್ಲಿ ಪೋದು ಅಂಗಡಿ ಗುಂಜಿ ಪೋದು ಬರ್ಕ. ಸೊ ಗೈಸ್ ಅಂಗಡಿ ಗುಂಜಿ ಪೋದು ಬತ್ತೇನೆ. ಸೊ ಅಮ್ಮಗೆ ಕಬಾಬ್ ಮಲ್ಪರ ಒಂಜಿ ಪೊಡಿ ಇತ್ತು ಪತಾತ್ತೆ. ಸೊ ಕಬಾಬ್ ಮಲ್ಪರ ದೀತೀರಿ. ಸೊ ಇದು ಕಬಾಬ್ ಆಯ್ ಬೊಕ್ಕ ನಾರ್ಮಲ್ ಕಬಾಬು ಈನ ತಿನ್ಪುನು. ಸೊ ಯಾನು ನಿಗ್ಲಿ ಚಿಲ್ಲಿ ಮಲ್ತು ತೋಪಾಗಲ್ಲ ಫುಲ್ ರೆಸಿಪಿ ಪನ್ಪೇನು ಯಾನು ಚಿಕನ್ ಚಿಲ್ಲಿ ಮಲ್ಪನ ಒಂಜಿ ರೀತಿನೇ. ಸೊ ಫುಲ್ ಕಂಪ್ಲೀಟ್ ರೆಸಿಪಿ ನಿಗ್ಲಿ ತೋಪದ ಕೊರ್ಪೆ ಯಾನಿಂಚ ಚಿಲ್ಲಿ ಮಲ್ಪೆಂದು. ಸೊ ಸದ್ಯಕ್ಕೆ ಅಮ್ಮ ಕಬಾಬ್ ಒಂಜಿ ಮಲ್ತೊಂದುಲ್ಲೇರಿ. ಸೊ ಕಬಾಬ್ ಆಯ್ ಬೊಕ್ಕ ಬೊಕ್ಕ ನಮ್ಮನ ಬೇರೆ ನಮ್ಮ ಬೊಕ್ಕ ಮಲ್ಪುಗ. ಸೊ ಫೈನಲಿ ಗೈಸ್ ಚಿಲ್ಲಿ ಮಲ್ಪರ ರೆಡಿ ಆಯ್ತದೆ. ಸೊ ಕಬಾಬ್ ಫ್ರೈ ಆಯ್ತದೆ. ಬೊಕ್ಕ ವೆಜಿಟೇಬಲ್ಸ್ ಎಲ್ಲ ಕಟ್ ಮಾಡ್ದಿತ್ತೆ. ಕ್ಯಾಪ್ಸಿಕಮ್, ಟೊಮೆಟೊ, ಆನಿಯನ್, ಗ್ರೀನ್ ಚಿಲ್ಲಿ ಬೊಕ್ಕ ಅತಿ ಸದ್ಯ ಬೊಕ್ಕ ಬೆಳ್ಳುಳ್ಳಿ ಉಂಟು. ಸೊ ಇದು ಮತ್ತೆ ರೆಡಿ ಆಗ್ತದೆ. ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂತ ಪೌಡ್ರ್ ಉಂಟು. ಸೊ ಇಪ್ಪಡೊಂದು ಪೀಸ್ ಬೆಳ್ಳುಳ್ಳಿ ಸಪ್ರೇಟ್ ಮಲ್ದಿತ್ತೆ. ಇದು ಮತ್ತೆ ರೆಡಿ ಉಂಡಿತ್ತೆ ಪೂರ ಕಟ್ ಮಲ್ತಾಗ್ತದೆ. ಸೊ ತಾವು ಒಂದೆಲ್ಲ ಬೆಚ್ಚಾಂಡು ಎಣ್ಣೆ ಪಾಡ್ದು ಸ್ಟಾರ್ಟ್ ಮಾಡ್ಬೇಕು ನಮ್ಮನ್ನ ಬೇಲೆ. ಸೊ ಎಸ್ ಬೆಳ್ಳುಳ್ಳಿ ಫ್ರೈ ಮಲ್ಪರ ಪಾಡ್ದೆ ಟೋಲಿ ನಿಕಲ್ಲ. ಸೊ ಬೆಳ್ಳುಳ್ಳಿ ಸುರುಪ್ ಅಂತ ಫ್ರೈ ಮಾಡ್ತಾರೆ ಅಪ್ಪಲು ಒಂಚೂರು ಬ್ರೌನಿಶ್ ನಗರಕ್ಕೆ ಆನಿಯನ್ ಪಾಡೋದು. ಸದ್ಯ ಬೆಳ್ಳುಳ್ಳಿ ಅಂತ ಫ್ರೈ ಆವಾಡು ಆನಿಯನ್ಲ ಪಾಡ್ದೆ. ಸ್ವಲ್ಪ ಆನಿಯನ್ ಪಾಡ್ದು ಆನಿಯನ್ ಲಂಚನೆ ಲೈಟ್ ಬ್ರೌನ್ ಆನಿಟ ಫ್ರೈ ಮಾಡ್ತಾನೋಡು. ಸೊ ಮೀಡಿಯಮ್ ಫ್ಲೇಮು ಹೈ ಫ್ಲೇಮ್ ಆಗ್ತದೆ. ಮೀಡಿಯಮ್ ಫ್ಲೇಮಲ್ಲಿ ಆನಿಯನ್ ಒಂಚೂರು ಬ್ರೌನ್ ಆಪ್ನೆಟ ಫ್ರೈ ಮಾಡ್ತೀವಿ. ಸೊ ಗೊತ್ತಾಗ್ನಿಕ್ಲಿ ಟೆಕ್ಸ್ಚರ್ ಚೇಂಜ್ ಆಗ್ಬಿಡು. ಸೊ ಒಂದು ಬ್ರೌನ್ ಆಪ್ನ ಆನಿಯನು. ಸೊ ಆನಿಯನ್ ಬ್ರೌನ್ ಆಗಿ ಲೆಕ್ಕನೆ ನೆಕ್ಕಿತ್ತೆ ಟೊಮೆಟೊ ಮಾಡ್ಬೋದು. ಟೊಮೆಟೊ ಎಲ್ಲ ಪಾಡಿದೆ. ಸ್ವಲ್ಪ ಟೊಮೆಟೊ ಪಾಡ್ದು ಟೊಮೆಟೊ ಲೈಟ್ ಫ್ರೈ ಮಾಡಿದೆ. ಈಗಿನ ಬೊಕ್ಕ ಟೊಮೆಟೊ ಎಂಕಂತೂ ಇಷ್ಟೇಜಿ ಟೊಮೆಟೊ ಮತ್ತು ಪಚ್ಚಿ ಉರಿಯಿಂದ. ಸೊ ಎಂಕ್ ಟೊಮೆಟೊ ಫುಲ್ ಫ್ರೈ ಆಗೋದು ಫುಲ್ ಕೊಂಡ ವೆಜ್ ಆಗೋದು. ಸೊ ಇತ್ತು ಟೊಮೆಟೊ ಫುಲ್ ಕಂಪ್ಲೀಟ್ ಫ್ರೈ ಮಾಡ್ಕೊಂಡು ಈ ತಿಂಗಳ ಬೊಕ್ಕ ನಮ್ಮ ಕ್ಯಾಪ್ಸಿಕಮ್ ಪಾಡು ನೈಟ್ ಕ್ಯಾಪ್ಸಿಕಮ್ ಪಾಡು ನಾನು. ಸೊ ಎಲ್ಲ ಮಲ್ಪ ಪ್ರೊಸೀಜರ್ ಡಿಫ್ರೆಂಟ್ ಉಂಟು. ಸೊ ನಿಕ್ಲಿಗೆ ಗೊತ್ತಿದ್ದು ನನಗೆಲ್ಲ ಪ್ರೊಸೀಜರ್ ಬೇತಿಪ್ಪು. ಸೊ ಗೊತ್ತಿಪ್ಪ ಅಂದಾಕಲು ಎಲ್ಲ ಪ್ರೊಸೀಜರ್ ಫ್ರೈ ಮಲ್ತುಲಿ ಲೈಕ್ ಹಾಕೊಂಡು ಆನಿಯನ್ ಆಡಿ ಟೊಮೆಟೊ ಫುಲ್ಲು ಫ್ರೈ ಮಲ್ತೊಂಡು ನಾನು. ಸೊ ಟೊಮೆಟೊ ಫುಲ್ಲು ಕಂಪ್ಲೀಟ್ ಫ್ರೈ ಮಲ್ತು ಆಯ್ ಬೊಕ್ಕ ನಾನು ಕ್ಯಾಪ್ಸಿಕಮ್ ಪಾಡುವೆ ನಿಲ್ಲಿಗೆ ತೋಪವೆ ಟೊಮೆಟೊ ಏನೇದು ಫ್ರೈ ಮಲ್ಪಂದು ಐದು ಬೊಕ್ಕ ನಿಕ್ಲಿಗೆ ಕ್ಯಾಪ್ಸಿಕಮ್ ಪಾಡುವೆ. ಸೊ ಗೈಸ್ ಒಂದು 3 to 5 minutes ಮುಟ್ಟ ನಾನು ಟೊಮೆಟೊ ಒಂದೆಲ್ಲ ಮೀಡಿಯಮ್ ಫ್ಲೇಮಲ್ಲಿ ಆಯ್ತು ಅಂತ ಫ್ರೈ ಮಾಡ್ತೀನಿ. ತೋಡಿ ಟೊಮೆಟೊದ ಕಲರ್ ಪೂರ ಬಿಡ್ತದೆ. ಸೊ ಫುಲ್ಲು ಸ್ಪ್ರೆಡ್ ಆಗ್ತದೆ ಟೊಮೆಟೊ ನೆಟ್ಟು ಫುಲ್ಲು ಸ್ಮೂತ್ ಆಗ್ತದೆ. ಇತ್ತು ನಮ್ಮ ನೆಕ್ ಕ್ಯಾಪ್ಸಿಕಮ್ ಪಾಡಿದೆ. ವೇಸ್ ಕ್ಯಾಪ್ಸಿಕಮ್ ಪಾಡಿದೆ. ಸೊ ಕ್ಯಾಪ್ಸಿಕಮ್ ಪಾಡಿದೆ ಒಂದು ಟೇಸ್ಟಿಗಂತೆ ಉಪ್ಪು ಪಾಡಂಗ. ಸೊ ನಿಮಗೆ ಉಪ್ಪು ಪಾಡ ನಿಮಗೆ ಅಂದಾಜು ಉಪ್ಪು ಆಯ್ತು ಇಲ್ಲಿಗೆ ಉಪ್ಪು ಕೊಡೊಂದು. ಸೊ ಉಪ್ಪು ನೊಂದು ಪಾಡೊಂದು ಆಯ್ತು ಮತ್ತೆ ಮಿಕ್ಸ್ ಮಾಡ್ಕೊಂಡು ನೀಟೆಲ್ಲ పొరలు మలుపు చిలి లైక్ ఫ్రై అవుతుంది క్యాప్సికమ్గా. టెక్స్చర్ ಬೈದು ಇದನ್ನಿಟ ಈಗ ಪರ್ಮಳ ಎಲ್ಲ ಬರೋದು. ಸೊ ನಮ್ಮ ನೆಕ್ಸ್ಟ್ ನಾನು ಸ್ಪೈಸಸ್ ಆ್ಯಡ್ ಮಾಡ್ಕೊಂಡು ಪೊಕ್ಕ ಎನ್ನ ಮೋಸ್ಟ್ ಫೇವ್ರೇಟ್ ಮ್ಯಾಗಿ ಮಸಾಲ ನೀನು ಪಾಡ್ದು ನಿಂಗೆ ಇಟ್ಲ ಸಮಾಧಾನ ನಿಪ್ಪುಜಿ. ಸೊ ನೀನು ಟೇಸ್ಟ್ ಬೋಡೇನ ಹಾಕಿ ಪಾಡೊಂದು ಐದು ಬೊಕ್ಕ ಆಯ್ತು ಪೇಪರ್ ಪೌಡರ್ ಪೇಪರ್ ಪೌಡರ್ ಅಂಡ್ ಬೊಕ್ಕ
ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗೆ ಸೊ ಮುಂಜಿಕಾಯ್ತು ಮೊಬೈಲ್ ಬುಕ್ಕಂಜಿನ ಐಟಮ್ಸ್ ಹೋದಂದ್ರೆ ಬಾರಿ ಬಂಗ್ ಹಾಕಿ ಭಾಳ ನಿಗ್ಲೆ ಬುಕ್ಕ ಪಾಂಡವ. ಸೊ ಗೈಸ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಆಗಿ ಐದು ಬುಕ್ಕಕ್ಕೆ ನಮ್ಮ ಸಾಸಸ್ ಆ್ಯಡ್ ಮಾಡ್ಕೊಳ್ಳೋ ಟೈಮು. ಸೊ ಡಾರ್ಕ್ ಸೋಯಾ, ಸಾಸ್ ಆಗಿ ಐದು ಬೊಕ್ಕ ಇದು ರೆಡ್ ಚಿಲ್ಲಿ ಸಾಸು ಬಾಕ ಮತ್ತು ಮೇನ್ ಐಟಮ್ ಚಿಲ್ಲಿದ ಮೇನ್ ಸಾಸು ಅವನ ಶೆಜ್ವಾನ್ ಪಿಜ್ಜಾ ಆ್ಯಂಡ್ ಪಾಸ್ತಾ ಸಾಸ್. నేనైతే గట్టిడే వాడಲಿ లేకపోతే టేస్ట్ కూడా నెట్టే వరకు టేస్ట్. సో నేనైతే మిక్స్ మలుపుతాను. ಸೊ ಗೈಸ್ ಫುಲ್ ಮಿಕ್ಸಪ್ ಆಗ್ತದೆ ಪೂರ ಮಿಕ್ಸ್ ಮಲ್ತೊಂಡೆ ಸಾಸ್ ಪೂರ ಪಾಡ್ದ ಇಪ್ಪ ಒಂದು ಟೇಸ್ಟಿಗೆ ಬೋಡೆ ಅಂತ ಉಪ್ಪು ಮಾಡಿ ಕೂಡ. ಸೊ ಉಪ್ಪು ಮತ್ತು ಹದ್ದು ಮಲ್ತು ಸೊ ಇಲ್ಲಿ ಗ್ರೇವಿ ರೆಡಿ ಆಗ್ತದೆ ನಮ್ಮ ಚಿಲ್ಲಿದ. ಸೊ ಕ್ಯಾಪ್ಸಿಕಮ್ ಅಂತ ಜಾಸ್ತಿ ಆಗ್ತದೆ ಬಟ್ ಮಲ್ಲಿಜ್ಜಿ ಹಿಂಗೆ ಕ್ಯಾಪ್ಸಿಕಮ್ ಇಷ್ಟ ನಿಗುರು ಬಿಡೋದು ಇಲ್ಲಿ ಕಮ್ಮಿ ಮಾಡೋಲ್ಲಿ. ಸೊ ಹಿಂಗೆ ಕ್ಯಾಪ್ಸಿಕಮ್ ಇಷ್ಟ ಬಂದು ಜಾಸ್ತಿ ಮಾಡೋದು ಜಾತಿ. ಸೊ ಪೂರ ಆಂಡು ನಮ್ಮ ರೆಡಿ ಮಾಡಿದ ಕಬಾಬ್ಲಿ ನೆಕ್ಕು ಪಾಡ್ಗ. ಸೊ ಗೈಸ್ ಕಬಾಬ್ ಪಾಡ್ತೀವಿ. So it's mix up. ಸೊ ಪಾರೋಳ ಭಯಂಕರ ಬರೋದುಂಟು ಉರ್ಲ ಮಂತ್ ಮಿಕ್ಸ್ ಮಾಡ್ತಾರೆ ಲಾಯ್ ಕಡೆ. ವಾ ಹೋಟೆಲ್ದ ಚಿಲ್ಲಿ ಎಂಚ ಪರ್ಮಳ ಸೇಮ್ ಪರ್ಮಳ ಬರೋದಿತ್ತೆ. ಸೊ ಫೈನಲಿ ಗೈಸ್ ಚಿಲ್ಲಿ ಕಂಪ್ಲೀಟ್ ಆಗ್ತದೆ. ಸೊ ನಾನು ಕೊರಿಯಂಡರ್ ಪಾಡ್ದು ಗರ್ನಿಷ್ ಮಾಡ್ತಾ ಸೊ ಕೊರಿಯಂಡರ್ ಪಾಡ್ದು ಅಡುಗೆ ಬೇಳೆ ಕಂಪ್ಲೀಟ್. ನಾವಲ್ಲ ಚಿಕನ್ ಚಿಲ್ಲಿ ಕಂಪ್ಲೀಟ್ ಒಂಜಿ 2 minutes ಕ್ಲೋಸ್ ಮಲ್ತು ಒಂದು ಫುಲ್ಲು ಲೋ ಫ್ಲೇಮ್ ಇಡು ಒಂದು ಬೆಚ್ಚಾರದೀಕ. ಸೊ 2 minutes ಆಗಿ ಬಿದ್ದಿತ್ತು ಸರ್ವ್ ಮಲ್ತು ತಿಂದ್ರೆ ರೆಡಿ. She galvanized me, steady like steel, back on my feet, living for the thrill again, loving for another day. She satisfied me, gave me what I want, just what we need, never too far away, loving for another day. But she asked for something. ಸೊ ಫೈನಲಿ ಗೈಸ್ ನಮ್ಮ ಚಿಕನ್ ಚಿಲ್ಲಿ ರೆಡಿ ಆತನೆ. ತುರಿಯನ್ನು ಕೈ ಇಟ್ಟುಂಡು ಒಂಜಿ 4 ಪೀಸ್ 19 ಅನ್ನು ತೋಟ ಬೈದೆ ಪತ್ತೊಂದು. ಸೊ ನಿಕ್ಲಿಗ್ಲ ತೋಟ ಕುಲ್ತು ತಿಂದು ಟೇಸ್ಟ್ ಮಲ್ತು ಪನ್ಪೇಂದೆ. ಸೊ ಇನ್ನೇನೊಟ್ಟಿಗೆ ಇರಲಿಕ್ಕೆ ಟೇಸ್ಟ್ ಮಾಡ್ಪಾರ ಯಾವ್ರಿ. ಸೊ ಲಾಯ್ಕ್ ಬೈದು ಸೊ ತೂವರ ಪರ್ಮಳ ಮತ್ತು ಬಾರ ಲಾಯ್ಕ್ ಬರೋದು. ಸೊ ನಿಕ್ಲಿಗೆ ಒಂಜಿ ಟೇಸ್ಟ್ ಮಲ್ತಲ್ಲ ಪಂದೆ ಬಿಡ್ಕ ಎತ್ತು ಕೊಡ್ತಾನೆ ಟೇಸ್ಟ್ ಎಲ್ಲ ಬರದಿ. ಸೊ ಬೋನ್ಲೆಸ್ ಪೀಸ್ ಇಪ್ಪನ್ ಪೂರ ಪುಳಿ ಅದು ಆ ಶೆಜ್ವಾನ್ ಸಾಸ್ದ ಫ್ಲೇವರ್ ಲಕ್ ಬರೋದು. ಸೊ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಲಾಯ್ಕ್ ಮಲ್ತು ಪಾಡ್ತಿತ್ತೆ ಮಸ್ತ್ ಪಾಡ್ತಿತ್ತೆ. ಸೊ ಶುಂಠಿದ ಎಡ್ಡೆ ಪರ್ಮಳ ಉಂಡು ಮೇಯ್ನು ಶೆಜ್ವಾನ್ ಚಟ್ನಿ ಬೊಕ್ಕ ಶೆಜ್ವಾನ್ ಸಾಸ್ ರಡ್ಡಿತ್ತ ಫ್ಲೇವರ್ಲ ಸಕ್ಕತ್ ಟೇಸ್ಟ್ ಬರೋದುಂಡು. ಉಪ್ಪುಲ ಕರೆಕ್ಟ್ ಆತನೆ ಮಗ ಮ್ಯಾಗಿ ಮಸಾಲದ ಸ್ಮೆಲ್ಲ ಬರೋದುಂಡು. ಸೊ ಹೊಟ್ಟಾಸಿ ಪನ್ನೊಂದಂಡ ಇಲ್ಲಡೆ ಮಲ್ ತಿನ್ರ ಬೆಸ್ಟ್ ಉಂಡು. ಸೊ ಒಂದು ಕ್ಯಾಪ್ಸಿಕಮ್ ಪ್ಲಸ್ ಒಂದು ಐತ ಗ್ರೇವಿ ಕಾಯಿ ಮುಂಚಿದ ಖಾರ ಶೆಜ್ವಾನ್ ಚಟ್ನಿ ಒಂದು ಖಾರ ಪುಣ ಐತ ಖಾರ ಸೂಪರ್. ಸೊ ಗೈಸ್
ಬಾರ್ಲಾಗಿ ಟೇಸ್ಟ್ ಬರ್ಕೊಂಡು ಸೊ ಖಾರ ಖಾರ ಪುಳಿತ ಫ್ಲೇವರ್ ಆಡು ಶೆಜ್ವಾನ್ ಚಟ್ನಿದ ಫ್ಲೇವರ್ ಉಂಡೈತಿ ಪುಳಿ ಬೊಕ್ಕ ಖಾರ ಮಿಕ್ಸ್ ಒಂಜಿ ಸ್ಮೆಲ್ ವಾ ಸೂಪರ್ ಬರೋದುಂಡು. ಸೊ ಹೆಂಗಂತ ಗೈಸ್ ಮಸ್ತ್ ಇಷ್ಟ ನೀನು ಮಲ್ತನ ಚಿಲ್ಲಿ. ಸೊ ಇನ್ನು ಸ್ಪೆಷಲ್ ಅದು ಕೆಲವು ಸ್ಪೈಸಸ್ ಎಕ್ಸ್ಟ್ರಾ ಆ್ಯಡ್ ಮಲ್ತೀನಿ ನಾನು. ಸೊ ನಾರ್ಮಲಿ ಮಲ್ತೊಂದಿಪ್ಪೆ ಬಟ್ ವೀಡಿಯೋ ಮಲ್ಪಿಜಾನೆ. ಸೊ ಇನಿ ಚಿಕನ್ ಚಿಲ್ಲಿ ಮಲ್ಪ ನಿಗ್ಲಿ ವೀಡಿಯೋ ಮಲ್ ತೋಪಾಯ ಕಂಪ್ಲೀಟ್ ರೆಸಿಪಿಲಿ ತೋಪಾಯ ಯಾನೆಂಚು ಚಿಕನ್ ಚಿಲ್ಲಿ ಮಲ್ಪಿಂದು. ಸೊ ಗೈಸ್ ಸಕ್ಕತ್ ಬೈದಿನಿ. ಸೊ ಖಾರ ಉಪ್ಪು ಮತ್ತು ನಿಗ್ಲೆ ಟೇಸ್ಟ್ ಬಡಲಿಕ್ಕೆ ಪಾಡೋನ್ಲಿ. ಸೊ ಸಕ್ಕತ್ ಬರ್ಕೊಂಡು ಇಂಕೊಂದು ಮಸ್ತ್ ಖುಷಿ ಅಂತ ತಿಂದು. ಸೊ ನನ್ನ ಬಾಕಿ ಅವರಿದ್ದು నేను ಖಾಲಿ ಮಲ್ಪಾರಂಡು. ಸೊ ನನಗೆ ನಾನು ಖಾಲಿ ಮಲ್ತು ಪಕ್ಕದಿಕ್ಕ ಟೇಸ್ಟ್ ಅಂದು ಗೈಸ್ ಸಕ್ಕತ್ತುಂಡು. ನಿಕ್ಕುಲು ಮಸ್ಟ್ ಟ್ರೈ ಮಲ್ತು ತೋಡು నేను ನಿಕ್ಲಿಗಳ ಕನ್ಫರ್ಮ್ ಪಕ್ಕ ಖುಷಿ ಆಪಂಡು ಮಲ್ತು ತಿಂಡ ನಿಕ್ಕುಲಿ ನಿಕ್ಕಲ್ನ ಕೈಯಾರ ಮಲ್ತು ತಿಂಡ ಪ್ರೊಸೀಜರ್ ಕರೆಕ್ಟ್ ಫಾಲೋ ಮಲ್ಪಲಿ. ಸೊ ಟೇಸ್ಟ್ ಉಪ್ಪು ಅವಂದು ಪೂರ ಕರೆಕ್ಟ್ ನಿಕ್ಕಲಿಗೆ ಎಂಚ ಬಿಡು ಅಂಚ ಅವೇ ರೀತಿ ಪಾಡೋನು ಪೋಲಿ. ಸೊ ಸೇಮ್ ಪ್ರೊಸೀಜರ್ ಫಾಲೋ ಮಲ್ತಂಡ ಕರೆಕ್ಟ್ ಟೇಸ್ಟ್ ಬರ್ಕೊಂಡು. ಸೊ ಇಂಕಂದು ಮಸ್ತ್ ಖುಷಿ ಅಣ್ಣ ನಾನು ಖಾಲಿ ಮಲ್ಪಡ್ಯಾನೆ. ಸೊ ನನ್ನ ಖಾಲಿ ಮಲ್ತಿಕ್ವೆ ಬಾಯ್ ಬಾಯ್. ಫೈನಲಿ ಗೈಸ್ ಚಿಕನ್ ಚಿಲ್ಲಿ ಕಂಪ್ಲೀಟ್ ಆಗಿ ತಿಂದು ಮುಗೀತು ಬತ್ತಾನೆ. ಸೊ ಮಸ್ತಲಾಗಿತ್ತು. ಸೊ ಅಂತ ಖಾರ ಫೀಲ್ ಆಗುಂಡು. ಸೊ ಖಾರ ಎಡ್ಡೆತ್ತಿನ ಕಾಯಿ ಮುಂಜಿದ ಖಾರ ಪ್ಲಸ್ ಒಂದು ಚಟ್ನಿದ ಖಾರ ಸಾಸ್ ಆದ ಖಾರ ಬರ್ಬೋದು ಚಟ್ನಿ ಎಡ್ಡೆ ಖಾರ ಹರ್ಪಡು. ಸೊ ಫೈನಲಿ ಒಂಜಿ ರೆಸಿಪಿ ಎಂಚಾಣ್ ಪನ್ನಾಗ ಸಕ್ಕತ್ತಿತ್ತು. ಸೊ ನಿಕುಲ್ಲ ಟ್ರೈ ಮಲ್ಪ್ಲೇನ್ ಪಂದು ಈ ಒಂಜಿ ಕುಕಿಂಗ್ದ ವೀಡಿಯೋ ಎಣ್ಣು ಮಲ್ತದಿಲ್ಲ ನಾನು. ಸೊ ನೆಕ್ಸ್ಟ್ ಇದೆಲ್ಲ ಡೈಲಿದೆಲ್ಲ ಒಕ್ಕರ ತಿಕ್ಕಂಡ ಅವೇನು ಪಾಡುವೆ ಲಾಗ್ ಮಲ್ತು. ಸೊ ಸದ್ಯಕ್ಕೆ ಒಂದು ಕುಕಿಂಗ್ ಲಾಗ್ ಐತೆ. ಸೊ ನೀನು ಪಾಡುವೆ ಸುಮಾರು ದಿನ ನಾನು ಲಾಗ್ ಪಡೆದ ನೀನು ಈತೇನೆ ಮಲ್ತು ಪಾಡೋದಿಲ್ಲ. ಸೊ ನಿಕ್ಲಿಗೆ ಇಷ್ಟ ಆದ ವೀಡಿಯೋ ಲೈಕ್ ಮಲ್ಪಿ ಅಂತ ನಿಕುಲ್ ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ನೆನಪು ಸಬ್ಸ್ಕ್ರೈಬ್ ಮಲ್ಪಿ ಅಂತ ವೀಡಿಯೋ ಎಂಡ್ ಮಾಡ್ತಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ ಗೈಸ್.